ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚು ತುಳು ಟಾಕ್ಸ್ ಏನು ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜ ಬೇಗನೆ ಪೋಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕಲು ಕೋಡೆ ಪಾಟ್ನ ಪಾರ್ಟ್ 1 ವಿಡಿಯೋ ತೂಯಲ್ ಬಂದೇನು ತೂಯ ಥರ ಸಪೋರ್ಟ್ ಮಲ್ಪಲೆ ಇಂಕ ಅಂಚನೆ ಇಂದು ಪಾರ್ಟ್ 2 ವಿಡಿಯೋ ಸೊ ಇಂದು ಕಂಟಿನ್ಯೂ ಆಗುಂಡು ಸೊ ಇಂದು ವಿಡಿಯೋ ತೂಲೆ
ಶಾಸ್ತ್ರ ಇತ್ತು ಮಾತು ನಿಕ್ಲೆ ಗೊತ್ತಾಂಡು ಸೊ ಅಂಚನೆ నేను ಈ ವಿಡಿಯೋ ಮಾತೆಕ್ಲೆಗ್ಲ ಶೇರ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪೆರೆ ಪನ್ಲೆ ಮಾತೆಕ್ಲ ಸಬ್ಸ್ಕ್ರೈಬ್ ಮನ್ಪೆರೆ ಪನ್ಲೆ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್.